ಗೊತ್ತಿಲ್ಲ ನಾನು ಚಂಡೆ ಆಂಡ್ ಬಂದಿದ್ದಿ. ಹೌದು ಏರ್ಲ ಇಜ್ಜರ ಪೇಪರ್ ఒక్క ನಾಯಿ ಇತ್ತಿನ ಉಲಾಯಿ ಬೋಂಡ ಮಲ್ಲ ಬಂగు ನಾಯಿ ಬೇರಿ వస్తుంది సావు ఒక ಇಂಚಲ್ಲ ರೀ ಗೇಟ್ ಬೀಗ ಹಾಕಿದೆ ಮಾರೆ, ನೀವೆಲ್ಲಿ ಹೋದದ್ದು? ನಾನು ಹೊರಗೆ ಹೋಗಿದ್ದೆ. ಹೌದಾ? ಹಾ. ಏ, ಒಂದು ತಿಂಗಳಾಯ್ತು, ಪೇಪರ್ ದುಡ್ಡು ಇನ್ನೂ ಬರಲಿಲ್ಲ, ಯಾವಾಗ ಬರ್ಲಿಕ್ಕೆ? ಪೇಪರ್ ದುಡ್ಡು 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 ಕೊಡುವ ಇವರೇ, ನೀವು ಯಾಕೆ ಅಷ್ಟು ಇದು ಮಾಡ್ತೀರಾ? ನಾನು ಅವ್ರ ಹತ್ರ ಹೇಳ್ತೇನೆ. ಅವರ ಹತ್ರ? ಅವರಿಗೆ ಸಂಬಳ ಆಗ್ಲಿಲ್ಲಲ್ಲ. ಅವರು ಯಾವ ದರಿದ್ರ ಕಂಪನಿ ಕೆಲಸಕ್ಕೆ ಹೋಗುದು? ಯಾಕೆ ಹಾಗೆ ಮಾತಾಡ್ತೀರಾ ನೀವು? ಕೊಡ್ತೀನಿ, ನಿಮ್ಮ ದುಡ್ಡು ಇಲ್ಲಿ ಓಡಿ ಹೋಗುದಿಲ್ಲ, ನಾವು ಕೂಡ ಓಡಿ ಹೋಗುದಿಲ್ಲ, ಇಲ್ಲೇ ಹೌದು, ನಾನು ಅಲ್ಲಿ ಇರ್ತೀವಲ್ಲ. ಪೇಪರ್ ತರ್ತೇನಲ್ಲ, ಅವ್ರು ಸಹ ಓಡಿ ಹೋಗುದಿಲ್ಲ, ಅವ್ರು ಕೇಳ್ತಾರೆ, ಬೊಬ್ಬೆ ಹೊಡಿತಾರೆ. ಅಯ್ಯೋ, ಕೊಡ್ತೇನೆ ಕೊಡ್ತೇನೆ ಮಾರಾಯರೇ. ಮತ್ತೆ ಹೇಗಿದ್ದೀರಿ? ವಿಶೇಷಗಳೆಲ್ಲ? ಪೇಪರ್ ಕೊಡ್ಲಿಕ್ಕೆ? ಪೇಪರ್ ಲೇಟ್ ಆಗ್ತದೆ, ಬರುವಾಗಲೇ ಲೇಟ್ ಆಗ್ತದೆ, ಏನು ಮಾಡ್ಲಿಕ್ಕೆ ಆಗುದಿಲ್ಲ. ಬೇಗ ಎದ್ದೇಳು. ಬೇಗ ಎದ್ದೇಳುದು. ನಿಮ್ಮ ಮಗ ಯಾವಾಗ ಬರ್ಲಿಕ್ಕೆ? ಅವ್ರು ಸಂಜೆ 6 ಗಂಟೆ ಆಗ್ತದೆ. ಸಂಜೆ 6 ಗಂಟೆ? ಟೀಚರ್, ಟೀಚರ್, ಸ್ಕೂಲ್ ಕೊಣಾಜೆ. ಅದು ಗೊತ್ತುಂಟು ನನಗೆ, ನೀವು ಅದೆಲ್ಲ ಇದು ಮಾಡೋದು ಬೇಡ. ಟೀಚರ್ ಆಗಲಿ ಮಾಸ್ಟರ್ ಆಗಲಿ ಅದು ಅಲ್ಲ, ನಾನು ನೋಡಿದ್ದೇನೆ. ಮತ್ತೆ ನೀವು ಹೊತ್ತು ದೊಡ್ಡ ಹೊಸತ್ತೊಂದು ಪರಿಚಯ ಮಾಡಿದೆ, ಕೊಂಜೋಳ ಸಾಧಾರಣ ಕೊಂಜೋಳ. ಎಂಚಿನೇ ಓಲ್ 13 ನಿಮಿಷ ಲೇಟ್ ಇನಿ ಪೇಪರ್. ಆ ಪೊಡ್ಂಜೋನ ಪುರ ಗಪ್ಪೆ ಬಾತರದುಲ್ಲರಿರು ಎಂಚಿನೊಂದು. ಎಂಜಿನಿ? Ex military. Military ಮೂಲ್ ಬಡ್ಚಿ ಇರ್ನ ಮುಲ್ಪದ. ಪೇಪರ್ ಕೊರ್ಲೆ, ಪೇಪರ್ ಕೊರ್ಲೆ. ಗೊತ್ತುಂಡು ಗೊತ್ತುಂಡು. ಇಂಗ್ಲೀಷ್ ಆ? ಇಂಗ್ಲೀಷ್ಲ ಉಂಡಿ ಐತಿ ಸಾ. ಆ. ಈರೊಂಜಿ ಹೊಸ ನಮ್ಮನೆ ತಂದು ಅರಮನೆ ಸತ್ಯ ಅನ್ಪೇನ್ ಇರೆ ಮಿಲಿಟ್ರಿ ಅಲ್ಪಾಡ್ದು ಆವಂದಿನಕ್ಕೆ ಕಡ್ಬಿಡ್ದಿನ ಅಂದದೆ ಇದನ್ನ ಮಿಲಿಟ್ರಿದ ಜನ ಪಂತಿನ ಜನ ಹತ್ತೊಂದು. ಎಂಚಲ್ಲ? ಓ. ಎಂಚಲ್ಲಾರು? ನಾಳೆ ಸೈಲೆಂಟ್ ಆಗಿ ನಡಿ. ಸೌಖ್ಯತ? ಏನ್ ಸೌಖ್ಯ ತಾನೆ. ಪೇಪರ್ ಒಂಜಿ ಕೈಕ್ ತಿಕ್ಕಿ ಕೂಡ್ಲೆ ಒಂಜಿ ಬಲ ಬರ್ಪುಂಡು. ದಾಕಿ ಪೇಪರ್ ದಾತ? 7 ಗಂಟೆಗೆ ಒಂಜಿ ಪೇಪರ್ ಓದಿಜಿಡ ಅವು ಸರಿಯಾಪುಜಿ. ಆಯ್ರೆ ಮೋಷನ್ ಪೋಪು ಜೋಡು. ವಯಸ್ಸಂದ ವಿಷಯ ಅತ್ತು. ಮಗ. ಪಂಡ ಒಂಜಿ ಇಂಚಿನ ಇಂಚಿನ ನಾಯಿನಲ್ ಕಾಪು. ಒಂಜಿ ಇಂಚ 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 ಆಪುಂಡು. ಅವನ್ ಎನರ್ಜಿ ಪೇಪರ್. ಚಾಪರ್ಯಾರ? ಚಾಪರ್ತಿ. ಬಲೆ ಬಲೆ, ಚಾಪರ್ಲೆ ಚಾಪರ್ಲೆ, ಆಂಡ ತೈರ್ನ ಇನಿತ ಡ್ಯೂಟಿ ಲಾಸ್ಟ್ ಇಲ್ಲ ತೊಂದು. ಎಜ್ಜಿ ಅವಳು ಒಂಜಿ ಕುಡೊಂಜಿ ಬಾಯ್ ಬಾಯ್. ಅವು ಬೊಕ ಲೇಟ್. ಪೇರ್ ಒಂಜಿ ಬಾಯ್ ಬಾಯ್. ಬಲೆ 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 ಚಾಪರ್ಲೆ. ಅಂದೆ ಇರ್ನ. ಬಾಯಮ್ಮ, ಏಪಲ ಆ ಪೇಪರ್ ದಾನಿ ಬರ್ಪೇರು ಪೋಪೇರು ಒಂಜಿ ದಿನ ಆಂಡಲ ಚಾಪರ್ಲೆ ಇದರಗಿನ್ ಬೇರು. ಅಂದ ಆ ಪೊಂಜೊ ಚಾ ಕೊರಿಯರ ಕೊರ್ಪುಂಡು, ಕೊರ್ದಾಯ್ ಬಕ ಪಿರ ನೇರ್ಪುಂಡು, ಆ ನೆರಟದ ಚಾ ಪರ್ಜಿನಾನೆ. ಬಲೆ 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 ಬಲೆ, ಇನಿ ಎಕಡ್ಲ ಕೇಂಡು. ಅಳೆ ಅಕ್ಕ, ನಮಸ್ಕಾರ ಗೈ. ಹಾ, ಬರ್ತಾರಾ? ಹಾ, ನಮಸ್ತೆ. ಮತ್ತೆ? ತಾನೇ ನೀ ಲೇಟ್. ಲೇಟ್ ಒಂಜಿ 10 12 ನಿಮಿಷ ಆತ ಲೇಟ್. 13 13.5 ಮಿನಿಟ್ಸ್. ಹಾ, ಈರ್ನ 13.5. ಅವಳು ಅರೆಪ್ ಕಡೆ ಅರೆಪ್ ಆಡ್ದೆ ಜನ ಅಂಚಿ ಇಂಚಿ ಅಂಚಿ ಇಂಚಿ ಪೋಪಿನಿ, ಓವ್ಲ ಕೆಲಸ ಮಲ್ತಿಜಿ. ಲೇ ಪೂರ ನಿಕಲ್ ಪಟ್ಟದ ಬೇಲ ಅನ್ಪುವಾರ್, ನೇರ್ಲೊಂಜಿ ಪಟ್ಟದ ಮಲ್ಪೆರ ಆಪುಜ. ಇಂಚಿನ ಪಟ್ಟುನು? ನಿಕಲ್ ಆಪಲ ಪಟ್ಟದ ಎತ್ತ ಮಾತಲ್ಲ ಮಲ್ಪುನಿ. ಹಾ. ನೇರ್ಲೊಂಜಿ ಪಟ್ಟದ ಮಲ್ಪುಲೆ, ಒಂತ ಈರು ಕಡೆಲೆ ಒಂತ ಆರು ಕಡೆ ಆಡು. ಆತ್ ಕಡಿನೇ ಅರೆ ಒಂಜಿ ಕೆಲಸ ಮಲ್ಪುಜರು. ಈರು ಖಾಲಿ ಕೂಟುಂಡು. ನೀರು ಡೈಲಿ ಬರ್ಪರತ್ತ, ಏತ್ ಸರ್ದಿ ಪಂತೆ ಒಂಚೂರು ಮೀನು ಪಸಂಬಲೆ, ಎಂಚಲ ಮೂಲು ಮುಟ್ಟ ಬರ್ಪರ್, ಒಂಚೂರು ಮೀನು ಪಸಂಬಲೆ. ನೇ ಮೀನು ಹೊರ ಹೊರ ಕಂತದ ಬೊಡ್ಚಿಂದು వంట ಎಂಕಲ್ ಬಕ ಎನ್ನ ಓಡೆ ಕೊನುಪುನಿ. ಬೊಡ್ಚಿದ ಬಂಡ್ಪಿನಿ. ಅಂಚ ಆಪುಜಿ. ಆ ಪುಜಿ ಬಂಡ್ಲೆ ಅಂಚ. ಅಂದ ಏನಾರು ದುಂಬ ಸಾಯ್ಬೇರು ಮೀನು ಪತ್ತೊಂಬತ್ತಾರನ ನಿಕಲ್ ರಪ್ಪ ಅನ್ಪಾರು, ಮೀನು ಬೊಡ್ಚಿನ ಕೊನ್ಲೇನು ದುಂಬ ಅಂಚ ಪನ್ಪುಂಡು ಎಂಕಲ್. ಕ್ರಿಕೆಟ್ ಮ್ಯಾಚ್ ಉಂಡು ಇನಿ, ಕ್ರಿಕೆಟ್ ಮ್ಯಾಚ್ ಉಂಡು, ಕ್ರಿಕೆಟ್ ಮ್ಯಾಚ್ ಉಂಡು. ಲೇ, ಕಡಕ್ ಒಂಜಿ ಚಾಮಲ್ ಕೊರ್ಲ ವಾಸಣ್ಣ. ಹಾ, ಕಡಕ್ ಒಂಜಿ ಚಾಮಲ್ ಪರೆ, ಒಂಜಿ ಪ್ಯಾಕೆಟ್ ಒಂದು ಪೇರ್ ಕಣಪಿನಿ. ಯಾ. ಐಟ್ ಕಾಂಡೆ ಚಾವಡು, ರಾತ್ರಿ ಚಾವಡು, ಬೊಕ ಬೈಯಡು ಒಂಜಿ ಗ್ಲಾಸ್ ಪೇರ್ ಕಣದೆ. ಛೆ, ಅಂಚ ಮಂಟಿನ ವಾಸಣ್ಣ. ಬೊಚ್ಚು ಬಚ್ಚಿ ಲೆತ್ತದ ಇಂಚನೇನ ಮರ್ರೆ ಚಾ ಕೊರ್ಪುನಿ. ಇರೆ ಬೋರ್ಡ್ ಐತೆ ಚಾ ಬೋರ್ಡ. ಬೊಚ್ಚು ಬಚ್ಚಿ ಅಪ್ಪ ಸೂಟೆ. ಓದ್ಲೆ ಬೇಗ ಪೋಲೆ. ಈರ್ ನೇನ್ ಪತ್ತು ನಿಂಚ ತಿನ್ನದೆಪ್ಪುವರು ಮಾರೇರೆ ಛೇ. ದಾದಾ ಅನ್ಕೊಂಡು. ಕಣ್ಣ ಚಾಲ ಆವು ಮಾರೇರೆ, ಎಂಕ್ಲೆಗ್ ಪೇರ್ ಪಾಡ್ದೆ ಬೋಡುಂದ. ಬಾಯ್ ಉಂಡತ ಪಾತಿರ್ರೆ ತೂವರೆ ಮಾತ್ರ ಅಂಚ. ಅತ್ತ ನಿಕಲ್ನೇಟ್ ಪೂರ ಹೆಚ್ಚ ಅಂಚನೆ. ಅತ್ತು ಉಲೈ ಬಾರಿ ಎಡ್ಡೆ ಉಂಡು. ನಂಗೆ ಗೊತ್ತುಂಡು ಅವು ಬುಡ್ಕ. ಬಾರಿ ಎಡ್ಡೆ ಉಂಡು, ಒಂದು ಬಾರಿ ಕ್ಲೀನ್ ಎಡ್ಡೆ ಉಂಡು, ಹಾರ್ಟ್ ಹಾರ್ಟ್. ಎಂಕಲ್ನ ಪೂರ ಒಂದು ಕುರಿ ತಿನ್ನದ. ಅಂಚತ್ತು ಪಣ್ಯಾನ್ ಆ ಎಡ್ಡೆ ಜನ. ಸೆಲ್ಫಿ ಇದೆ ಜೇರಾ? ಓ ಹಾ. ಒಂಜಿ ಮಲ್ಪೆರತ? ಫೋಟೋ ಫೋಟೋ. ಅವು ಅತ್ತಿ ಸಾವು ಅಕ್ಲಾಗ್ಲೆ ಓನ್ ದೆತ್ತೊಂದು ಕೆಲಸ ಮಲ್ಪೆರತ. ಹಾ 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 ಹಾ. ಒಂಜಿನ selfie. Self self service. Self service. ಹಾ, ಅವೇ ಮಲ್ಪುಂಡು ಇತ್ತೆ ಮಾತೆರ್ಲ ಇತ್ತೆ ಅಂಪನ ಟಂಚಿ ಪೋತ್ ಬಂದಾಗ ಅಕ್ಲೆ ಪೇರ್ ದೆತ್ತೊಂಡು ಅಂಗಡಿ ಇದ್ದು ಎಲ್ಲೆಗ್. ಗೂಡಂಗಡಿ ಇದು. ಗೂಡು ಅಂಗಡಿ ಪೇರ್ ತಿಕ್ಕೊಂಡು ಪತ್ತಾರು ಪೇರು ಫ್ರಿಜ್ ಇರ್ದಿ ಪೇರು. ಇರೇಕ್ಲ. ದುಂಬು ಮಾತೆ ಎಂಕಲ್ ಬಣ್ಣ ಫ್ರಿಜ್. ಆಂಡ ಐತೆ ಓದು ದಾಂಡ ಇಂಗ್ಲಿಷ್ ಲಾ ಕನ್ನಡ ಲಾ ರಡ್ಡುಲ ಪೇಪರ್ ಕಣಪಿನಿ ಪಂಡ್ಲೆ ದಾಯಕ್ ಪಂಡ ಇಂಗ್ಲಿಷ್ ಬರ್ಪುಜಿ. ಅಲೇ. ಫಸ್ಟ್ ಕನ್ನಡ ಓದುನಿ, ಏರು ಸೈತುಂಡು ಏರು ಪುಟ್ಟುದಿನಿ ಇಂದು, ಬೊಕ್ಕ ಕನ್ನಡ ಓದು ಬತ್ತ ಇಂಗ್ಲಿಷ್ ತುದಿ ಅಂಕ ಅನ್ಪಿನಿ ಆ ಅಂಚನೆ. ಓ. ಹೊರಗಡೆ ಆಡಂಬರ, ಒಳಗಡೆ ಗೋಣಿ ಸೊಪ್ಪು. ಓ ಬೊಕ ಡೆಹ್ರಾಡೂನು ಡೆಹ್ರಾಡೂನು ಏರಿತ್ತೀನಿ ಇನ್ನು ಆಯ್ತೇನಾ? ಪೋಪೋ. ಡೇರ ಪೋದು ಮಾತೆಗ್ಲ ಗುಂಡು ಪಾಡ್ದೆ, ಒಂದು ಒಂಜಿ ಗುಂಡು ಮೇರ್ನ ತಿಗಲೆ ಎಡ್ಡೆ. ಇರೇಗ್ ನೇನ್ ಪತ್ತೊಂದಿನ ದೆಪ್ಪುಲೆ ಮಾರ್ರೆ. ಆ ಪೊಂಜೋ ಹೀರು ತಯ್ಯಾರ ಕಾತೊಂದು ನಾನು. ಅನ್ನುಡ್ಚಿ ಎರಡಲ್ಲ ಪಂಡ್ರೆ ಬೋಡ್ಚಿ. ಪನ್ಪುಂಡಾಗೆ ತೋಜ್ಜಿ ಯಪ್ಪ. ಆ ಪೊಂಜೋ ಬಾಯಿ ಬುಡ್ನದಲ್ಲ, ಒಂದು ಕಾ ನೆತ್ತ ಕಂದೋಡಿ ಬಾಯಿ ಬುಡ್ಲೆಕ್ಕ ಯಪ್ಪ. ಎಂಕ್ ಚಾ ಬುಡ್ಚಿ ಬರ್ಪಿ. ಉಂತ್ಲೆ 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 ಪಂಡೆತ ಇತ್ತೆ ತುಲೆ ಒಂಜಿ ಚಾ ಮಲ್ತು. ನಾನು ಹೆಚ್ಚಿನ ತೂತಿ ನಿಕಲ್ ನೇಟ್ ಅಂಜೋಲು ಬೇಲೆ ಅನ್ಪುಂಡು, ಪೊಂಜೋಲು ಪೇಪರ್ ಇಂಚ ಒಂದೊಂದು ಪೇಪರ್ ಓದು. ಪೂರೆಟ್ಲ ಅಂಚನೆ ಉಂದ್ಯಾ. ಪೂರೆಟ್ಲ ದಾಲ ಜಿ, ನಿಕಲ್ ನೆಟ್ ಮಾನುಡ್ಚಿ. ಇರು ಅವು ಮಾತ ಬಡ್ಚಿ. ಅಲ್ಲ, ಅವು ಪೂರ ಬುಡ್ಚಿ, ಅವು ಪೂರ ಬುಡ್ಚಿ, ಪೂರೆಟ್ಲ ఉండವು. ನಾ ದುಂಬು ಖಾಲಿ ಕಾಂಡೆ 4 ಗಂಟೆಗೆ ಪೇರು ಬರೋಂತುನು. ಅಪ್ಪ ಬಾಟ್ಲಿಡ್ ಪೇರು ಬರ್ಪುನು. ಬಾಟ್ಲಿಡ್ ಪೇರ್ಲ ಇಂಚ ಇತ್ತದ ಲೆಕ್ಕ ಈ ಪೇರು ಅತ್ತವು. ಇತ್ತೆ ಪಚ್ಚೆ ಬೇತೆ, ನೀಲಿ ಬೇತೆ, ಆ ಬೇತೆ, ಈ ಬೇತೆ ಉಂಡತೆ. ಅಪಗ ಅಂಚತ್ತು. ಅಪಗ ಬಾಟ್ಲಿಡ್ ಪೇರು ಬತ್ತನ ಮಿತ್ ಬೆಣ್ಣೆ ಕ್ಲೀನ್ ಗೊತ್ತಾಪುನು. ಆ ತಪ್ಪ ಪ್ಲೇನ್ ಐಕ್ ಗೋಲ್ಡ್ ಒಂದು ನಮ್ಮ ಬೊಳ್ಳಿದ ಪೇಪರ್ ಕವರ್ ಅಂಚಿನ ಪೇಪರ್ ಐದು ಬಕ್ಕ. ಇತ್ತೆ ಪ್ಲಾಸ್ಟಿಕ್ ಬರ್ರೆ ಶುರುವಾನ್. ಅತ್ತು, ಇತ್ತೆದ ಪೇರುకు ಪೂರ ಬೇತೆ ಬೇತೆ ಪುದರ್ ಉಂಡು. ಇತ್ತೆ ಬೇತೆ. ದುಂಬು ಒಂಜೆ ಸುಶೀಲ ಬಾಯಿನ, ಲಿಲ್ಲಿ ಬಾಯಿನ. ಅವು ಇಲ್ಲ ಅಲ್ದು ಕೊರ್ಪುನ ಅವತ್ತು ಬನ್ನಿ. ನಾನು ಗೌರ್ಮೆಂಟ್ದ ಪೇರಿಂದುವೇ ಬರೋಂತೀನಿ. ಹಾ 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 ಇಂಚಿನೇಟ ಅಪಗ ದಪ್ಪ ಪೇರು. ಹಾ ಹಾ ಇತ್ತದ ಪೇರು ಇಂಚಿನ ಇತ್ತ ಕಲಂಕ ನೀರು. ಓ. ಇರ ದಪ್ಪ ಪೇರು ಬಣ್ಣ ಪಚ್ಚ ಪಚ್ಚ ತೊಟ್ಟೆ ಕೊಂಡ್ಲೇಂದು ಒಂದು ಪೇರು. ಅಂದ ಅಂದ. ಇತ್ತ ಪಕ್ಕ ಇಂಜಿನ ಆತನ ಕೇಂಡ ದುಂಬು ಎಂಕಲು ಎತ್ತೋ ಇಲ್ಲಡ ಪೇರು ಪಾಡೊಂತ. ಇತ್ತ ಪೇರು ಜಿಂಜ ಇಲ್ಲಡ ಪಾಡ್ರೆಜ್ಜಿ. ಇತ್ತದಾಯಕಂದು ಕೇಂಡ ಮತ್ತೆ ಅಕ್ಲಕ್ಲು ಓನ್ ಕಣ ಪೇರು ಅಲ್ಪ ಅಲ್ಪ ಅಂಗಡಿ. ಈರೇದಲ್ಲ ಕೆಲಸ ಇಜ್ಜ? ಹೋನುಂಡು. ಮಾತ ಜನ ಅವ್ಲು ಕಾತೊಂದುಲ್ಲೇರು ಕುಲ್ಲುದು ಎಂಚಿನ ಪಟ್ಟಿಂಗ ಪಟ್ಟಗ ಪಾತೇರ್ನಿ. ಯಾರು ಚಾ ಕೊರ್ಪನ್ಲೆ ತಿನ್ನತಿ. ಒಂದು ಜನದ ಬುಡ್ಲೆ, ಇಡೀ ದಿನ ಒಂಜಿ ಕೆಲಸ ಮಲ್ಪುಜಿ. ಅದೇ. ಅರೆಡ್ದು ಈರೇ ಅವಲೆಂಗು. ಪಂಡ? ಪಂಡ ಓ ಕೆಲಸ ಅಲ್ಪರೆ ಉಪಕಾರ ಅಂಚ. ಅಪ್ಪ ಎಂಕೆನ್ನ ಬಡಿದಿನ ಪುಡಿಯರ್ ತಿಕ್ಕು ಅಂದಿನಿ. ನೇ ದುಂಬು ಅಪ್ಪಗ ಎಂಕಲ ಆತ್ ಇಲ್ಲಡೆ ಪೇರು ಪಾಡೊಂತ, ಪೇಪರ್ ಪಾಡೊಂತ. ಇತ್ತೆ ಪೇಪರ್ಲ ಕಮ್ಮಿ. ಪೇಪರ್ ಕಮ್ಮಿ ಆತನ. ಪೇಪರ್ ಕಮ್ಮಿಂದ ಬಂಟ ಇರ್ದ ನೆಟ್ ಬರ್ಪುಂಡತ್ತೆ, ಮೊಬೈಲ್ ಬರ್ಪುಂಡು ಪೇಪರ್ದ. ನಾನು ರಡ್ಡು ಪೇಪರ್ ಓದುವೆ, ಇಂಗ್ಲಿಷ್ ಕನ್ನಡ. ಅಂದ ಇರ್ದಾದನ ದೆತೊಂಡು ನೆಟ್ ಎಂಕಲ್ ಬರ್ಪೈಡೆ ಗಾತೆ. ಇತ್ತೆ ಮತ್ತೆ ಮೊಬೈಲ್ ಮತ್ತೆ ಬರ್ಪುಂಡತ್ತೆ ನ್ಯೂಸ್. ಐನೇಕುಲು ಒಂದು ಪೇರು ಬಕ್ಕ ಅತ್ತನ ಟಿವಿ ಉಂಡತ್ತೆ ಮಾತ ಇಲ್ಲ. ಅವನ್ ಟಿವಿ ಒಂದು ನ್ಯೂಸ್ ಬಕ್ಕ ಬಿಬಿಸಿ ನ್ಯೂಸ್ ಬೋಡ. ಅದು ಎಂಕ್ ಬಂಡ ಪೇಪರ್ ಒಜ್ಜಿಡ. ಪೇಪರ್ ಎಡ್ಡೆ ನಿಜವಾದ ಇಂಜಿನ ಅಂದ್ಗೆ ನಮಕ್ ಹೆಚ್ಚ ಕೆಲ ವರ್ಡ್ ನಮ್ಮ ಪೇಪರ್ ಓದುನ ಮಾತ್ರ ಮೈಂಡ್ಗೆ ಬರ್ಪುಂಡು. ಚಾ ದೆತ್ತೊನ್ಲೆ. ಅಂಡದೆ ತುಲಿ ಕರೆಕ್ಟ್ ಟೈಮ್ ಬೆಸ್ಟ್ ಟೀ ಒಂದು ಚಾ ಬರೋಡ್ ನಮ್ಮ. ನಾನು ಈ ಆತ ಬರ್ನ ಆತ ಮಾತಿರ್ನಾಗ ನೆಂತೆ. ಇಜ್ಜಪ್ಪ. ಅಂಚೆ ಕೊರಂದೆ ಉಂತುವೇನ ಈರೆಗೆ. ಆತೆ. ಅದು ಯಾನ್ ಪಂಡೆ ತೀರಿಕ್. ಚಿಯರ್ಸ್. ಸತ್ಯ ಅನ್ಕೊಂಡು ಇರ್ನ ಪೊಂಜು ಒಂತೆ ಕಮ್ಮಿ ಅನ್ನೋದು. ಹೊರ ರ್ಯಾಶ್ ಆಪುಂಡು, ಹೊರ ಸ್ಲೋ ಆಬೌದಾನೆ. ಚಾ ಬರ್ಲಿ, ಚಾ ಬರ್ಲಿ. ಅದು ಎಂಕಲ್ ನೇಟ್ ಆಂಡ ದೈವದ ಉಪದ್ರ, ಭೂತದ ಉಪದ್ರ ಅಂದು. ನಿಖಲ್ ನೇಟ್ ಹೋಯ್ತ ಉಪದ್ರ ಸೈತಾನ್ ನಾನು. ಭಾರಿ ಎಡ್ಡೆ ಚಾಯ್ ಆ. ಇಂದು. ಭಾರಿ ಬುರಿ ಜಾಲ ಆ. ಚೆಕ್ ನೆಂಚಿನಿ ಏ ಏಕ ಸಕ್ಕರೆ ಎಲ್ಲ ಮಾಡ್ದೀಚಿ. ಸಕ್ಕರೆ ಉಂಡು ಇಜ್ಜ? ಸಕ್ಕರೆ ನಮ್ಮ ಬಾಡಿ ಉಂಡು. నేను ಬರ್ಪು నేడితే ఆయన ಮುನ್ಸಿಪಾಲಿಟಿ ಅಲ್ಪ ಟ್ಯಾಪ್ ನೀರು ಬರ್ತವೆ ಮರೆ. ನಿಂಚಿ ಚಾಯ್ ಇದೀಗ ನೇನೆ ಕಲಂಕ ನೀರು ಕೊರ್ಪುಣ ಪಂಜವು. ಅತ್ತು, ನಮ್ಮ ಶುಗರ್ ಪರ ಉಂಡು ಎಂಕಲ್ಡ ಅಂಚ ಶುಗರ್ ಪಾಡುಜ ಚಾ. ಓ, ನಿಖಲ್ ಪೂರ ಇಲ್ಲದಕ್ಕಲ್ ಸೀಕದಕ್ಕಲೇನಾ ಎಂಕ ಗೊತ್ತು ಜಾನು ಮರೇರೆ. ಬರ್ಲಿ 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 ಬರ್ಲಿ, ಎಡ್ಡೆ ಉಂಡು, ಎಡ್ಡೆ ಉಂಡು. నేను పర్పును సాగు పర్పును కలంక నీరు.